ಅಕ್ಷರ ಆರೋಗ್ಯ ಪಸಂದ್ರ ಧರ್ಮ ಒರಿಪುದ ಮಾಮಲ್ಲ ಮಠ ಕೊಂಡೆ ಊರುದ ನಿತ್ಯಾನಂದಾಶ್ರಮದ ಭಕ್ತಿ ತೊಟ್ಟಿಲು ಯೋಗದ ಮಾಮಲ್ಲ ಮಟ್ಟೆಲು ಇನಿ ತುಳುವೆರೆ ಕಲತ ಲೇಸಿಗೆ ಜಾಗೆ ಕೊರ್ದು ಉನುಪು ಪೊದೆ ಪುದ ಆಶ್ರಯ ಕೊರ್ನ ಪರಮ ಪೂಜ್ಯ ಸ್ವಾಮೀಜಿಲು ನಮಕ ಮಾತಿರಿಗಳ ಆಶೀರ್ವಚನದ ಸೇಸೆನು ಪಾಡುಡು ಪನ್ಪಿನಂಚಿನ ಭಿನ್ನಯ ಮಂತೊಂದು ಪರಮ ಪೂಜ್ಯ ಸ್ವಾಮೀಜಿಲ್ಡ ಭಕ್ತಿಡ ಭಿನ್ನಯ ಮಂತೊಂದುಲ್ಲೆ ನಂಗೆ ಮಾತಿರಿಗಳ ಆಶೀರ್ವಚನದ ನುಡಿ ಕೊರ್ಲೆ ಪಂದು ಕೇನೊಂದುಲ್ಲೆ. ಆಚಾರ್ಯ ಪವನೋಸ್ಮಾಕಂ ಆಚಾರ್ಯಾನಿ ಚ ಭಾರತೀ ದೇವೋ ನಾರಾಯಣ ಶ್ರೀಶಃ ದೇವಿ ಮಂಗಲದೇವತಾ ಶ್ರೀಹರಿಗುರುಭ್ಯೋ ನಮಃ. ತುಳುವೆರೆ ಕಲಾ ವರ್ಷೋಚ್ಚಯದ 2ನೇ ವರ್ಷದ ಈ ಕಾರ್ಯಕ್ರಮ ಉಂಡು ವೇದಿಕೆಡೆ ಅಂಜನೆ ಸಭೆಟ್ ಇದನ್ನ ಮಂದ ವಿಶೇಷ ವ್ಯಕ್ತಿಲಿ ದಯಪಂಡ ಬಸ್ ನಿಲ್ದಾಣ ಇಪ್ಪನ ಜನಕುಲು ಪೂರ ಬಂಗಾರದ ಅಂಗಡಿಗೆ ಬರ್ಪುಜೇರು. ಬಂಗಾರದ ಬೆಲೆ ಬೊಕ್ಕಾಯ್ತ ಮಹತ್ವ ಅವಶ್ಯಕತೆ ಇತ್ತನಕುಲು ಮಾಂತ ಅಡೆ ಬರ್ಪುನಿ ಅವ ಬಂಗಾರದ ಅಂಗಡಿ ಬಸ್ ಸ್ಟ್ಯಾಂಡ್ ಇತ್ತಿನಂಚ ಜನ ಸೇರುಜೇರು. ಮೂಲು ದಾದ ಕಾರ್ಯಕ್ರಮ ಉಂಡು. ಈ ಕಾರ್ಯಕ್ರಮಡು ನಿಖಿಲು ಸೇರುದ ಅಂಡ ತುಳು ಪನ್ಪನಂಚನ ಮಲ್ಲ ಬಂಗಾರದ ಆ ಮಹತ್ವ ಐತ ಬೆಲೆ ಅರ್ಥ ಮಂತೊಂದು ಅವಶ್ಯಕತೆ ಉಂಡು ಅನ್ಪನ ಮಹತ್ವ ತಿಳಿದೇ ಸೇರಿದೆನ ಹಾಕಲ್ಲ ಅಂಚಾದೆ ನಮ್ಮ ತುಳುವೇರು ನಮ್ಮ ತುಳುನಾಡದ ಮಣ್ಣದ ಕಮ್ಮೆನ ನಮ್ಮ ಒರಿಪಾಳಿನ ಏನಕ್ಕಲ್ಲ ನಮ್ಮ ಐತ ವಿಶೇಷವಾದ ಪ್ರಯತ್ನ ಮನ್ಪನ ಮಲ್ಲ ಮಲ್ಲ ತನ್ನ ಮಸ್ತಲಿತ್ತನಲ್ಲ ಇನಿತ ಈ ಕಾರ್ಯಕ್ರಮಡು ನಮ್ಮ ಗೀತಮ್ಮ ಗೀತಾ ಲಕ್ಷ್ಮೇಶ್ವರಿ ಈ ಸಾಹಿತ್ಯದ ಕೃಷಿದ ಮೂಲಕ ಈ ತುಳು ಪ್ರಕೃತಿಯನ್ನು ಒರಿಪಾವನಂಜನ ಪ್ರಯತ್ನ ಮಂದೊಂದುಲ್ಲೇರು. ಆರ್ನ ಬೊಕ್ಕ ಆರ್ನ ಸಂಗಡಿಗರಿಗೆ ಮಂತೆರೆಗಳ ಗಾಯತ್ರಿ ಅಮ್ಮನ ಅನುಗ್ರಹ ಅವಾರ್ಡ್ ಅಂಚನೆ ತುಳುತ್ತ ಬುಳೆಚ್ಚೆಲೆಗು ಬುಡಿತನಾಥ ನನಾಥ ಮಸ್ತ್ ಕಾರ್ಯ ಇಂಚನೆ ಸಂಪನ್ನ ಮಂತೊಂದು ಅಭಿವೃದ್ಧಿದ ಕೊಡುಗೆಗೆ ದೇವರ ಅನುಗ್ರಹ ಅನ್ಪಾಡು. ನಮ್ಮ ಮಂದೆಲ್ಲ ನರಮಾನಿಗಳು ನರಮಾನಿಗಳು ವಿಭಿನ್ನ ಗುಣಕ್ಕುಳುಂಡು, ವಿಭಿನ್ನ ಅಭಿರುಚಿ ಉಂಡು. ನಮ್ಮ ಸನಾತನ ಸಂಸ್ಕೃತಿ ಒಂದು ವಿಶೇಷತೆ ಉಂಡು. ದಾದ ಬಂಡ ಒಂಜನೇ ಪತ್ತೊಂದು ಪೋಪನಾಕ್ಲಾತ ನಮ್ಮ ಅಭಿರುಚಿಗೆ ತಕ್ಕ ಸಾಧಿನ ನಮ್ಮ ಪೋಳಿ ಬೇತೆ ಬೇತೆ ಆಯ್ಕೆ ನಮ್ಮಲ್ಡ ಉಂಡು. ಶಿಕ್ಷಣ ಕ್ಷೇತ್ರದ ಏತೋ ಆಯ್ಕೆ ಐತೆ ಲೆಕ್ಕ. ನಮ್ಮ ದೇವರನ್ನ ಉಪಾಸನೆಲ್ಲ ಅಂಚನೆ ಶಿವನ್ಲ ನಂಬೋಳಿ, ವಿಷ್ಣುನ ನಂಬೋಳಿ, ದೇವಿನ ನಂಬೋಳಿ, ಭೂತ ಒಯ್ನ್ಲ ನಂಬೋಳಿ. ನಮ್ಮ ಗಿಡ ಮರ ಪೂರ ನಮ್ಮ ನಂಬುವ ಅಂಚಾದಿ ಪುನಗ ಈ ಸಾಹಿತ್ಯ ಕ್ಷೇತ್ರಡ್ಲ ಮಲ್ಲ ಒಂಜಿ ಶಕ್ತಿ ಉಂಡು. ಒಂಜಿ ಶಾಸ್ತ್ರದ ಶಕ್ತಿಯಿಂದ ಉಂಡು. ಶಸ್ತ್ರಲ ಅದು ಲೇಖನಿದ ಮೂಲಕ ಜನಕುಲೇನು ಜಾಗೃತಿ ಮನ್ಪುಂಡು ಅವಳು ಒಂಜಿ ಮಲ್ಲ ಶಕ್ತಿ ಆಯ್ಕಾತರ ನಿಖಲಿಗೆ ಮಾತ ಅಭಿನಂದನೆ ಪನ್ಪ. ನಮ್ಮ ಪ್ರಕೃತಿದ ಮಸ್ತ್ ಪಾಠ ಕಲ್ಪೇರುಲ್ಲ ಒಂಜೊಂಜಿ ಸಂದೇಶ ತೂನಗ ನಮ್ಮ ಕವನನು ತೂನಗ ಆ ಪ್ರಕೃತಿಗೆ ಸಂಬಂಧವಾದಿತ್ತನ ನಮ್ಮ ಈ ಸೃಷ್ಟಿಗೆ ಜೀವರಾಶಿಗೆ ಸಂಬಂಧ ಅತ್ತಂದ ಬೇತದ ಆಲಯ ಪೂಜೆ ನನ್ನ ಅಮ್ಮನ ಕವಿತದ ಬುಕ್ಕನ್ನು ಬರ ಬೇತೆ ಬೇತೆ ಸಾಹಿತ್ಯನು ಬರೇನ ಯಾನೊಂಚೂರು ತೂಯೆ ತುದನಂಗ ನಮ್ಗೆ ಮುಲ್ತ ಸಂಸ್ಕೃತಿ ಮುಲ್ತ ಆಚಾರ ವಿಚಾರ ಮುಲ್ತ ಪರಿಸರ ಪ್ರಕೃತಿ ಮಂತಲ್ಲ ಐಟ್ ತೋಜುದು ಬರ್ಕೊಂಡು ಇವಾಗ ಐತ ಬೊಳಿಚೆಲಗಾದೆ ಅದನ್ನು ಅವೇನು ಜನಕುಲ ನಡೆಗೆ ಕೂಡ ಒರಿಪಾ ಒಂದು ಕನಪನ ಪ್ರಯತ್ನ ಅವಡೆ ಇತ್ತದ ಕಾಲಡು ಬಾರು ವಾಮರ ಟಾಪು ನಿನಕ್ಕೆ ಏನು ನೆಂಚಿನ ಸನ್ನಿವೇಶ ಬರೋಂದುಂಡು. ಪೇರು ಒಲ್ತುಡ್ದು ಬರ್ಪುಂಡು ಪನ್ಪನ ಸನ್ನಿ ಒಲ್ತೊಂದು ಜೋಕುಳಕ್ಕೆ ಎಂಡ ಅವು ಪ್ಲಾಸ್ಟಿಕ್ ಇದ್ದ ತೊಟ್ಟೆ ಹಿಡಿದು ಪನ್ಪನ ಅಡೆ ಮುಟ್ಟ ಬರ್ತದಂಡೆ. ಮಿಲ್ಮದ ಡೈರಿ ಹಿಡಿದು ಬರ್ಪುಣೆ ಪನ್ಪನ ಅಡೆ ಮುಟ್ಟ ಬರ್ತದಂಡೆ. ಪಂಡ ಕಾರಣ ಬೊಲ್ಪ ಬೆಳದಿಂಗಳು ತಿಂಗಳದ ಬಳುಪು ಅವು ಎಂಚ ಉಂಡಂದು ಪಂಡ ಈತೆ ನನ್ನ ಹೊಸ ಪೀಳಿಗೆದ ಜೋಕ್ಲಿಗೆ ಅರ್ಥ ಬಂದ ಪಂಡ
ಮಂತ ಕಡೆಲ್ಲ ಕರೆಂಟ್ ಸ್ಟ್ರೀಟ್ ಲೈಟ್ ಅವು ಎಂದು ಪೂರ ಬತ್ತಂದು ಕತ್ತಲೆದ ಕಾಲದ ಮಾತ್ರ ಈ ತಿಂಗಳದ ಬಲ್ಪದ ಆಯ್ತ ಅನುಭವ ಅವೇರ ಸಾಧ್ಯ ಅವೇನು ಮಾಂತ ನಮ್ಮ ಕಾಡುಗು ಬೋದು ಎತ್ತೊಂದು ಬೋದು ತೋಜಾವಿನಂಚಿನ ಪರಿಸ್ಥಿತಿ ಬತ್ತಂದು ಒவ்வொரு ಜಾಗಡ್ ನಾಡದು ಪೋದು ಪೆತ್ತ ಪೇರು ಕೊರೊಂದು ಅನ್ಪನೆ ತೋಜಾವನೆ ನಮ್ಮ ಭೂಮಿಡೆ ಕಂಡಡು ಕೆಯ್ಯಿ ಹಾಪುಂಡು ಭಾರ ಹಾಪುಂಡು ಅನ್ಪನೆ ಇನ್ನು ಪೂರ ತೋಜಾದು ಕೊರ್ಪಣಂಜಿನ ಅವಶ್ಯಕತೆ ಈ ಕಾಲದ ಹೆಚ್ಚಾಮೊಂದುಂಡು ಅಂಚಿನ ಸಮಯಡು ನಮ್ಮ ತುಳು ಸಂಸ್ಕೃತಿಯಿಂದ ಮಂಡ ಅವು ಕಂಡಡ್ಲ ಉಂಡು ಜಾಳ್ಡ್ಲ ಉಂಡು ಇಲ್ಲಲ್ಲ ಉಂಡು ಮಂತಿನ ಹೃದಯ ಇಡ್ಲ ಒಂಜಿ ಭಾವನೆ ಉಂಡು ಇಂಚಾದ ನಮ್ಮ ಈ ಪ್ರತಿಕೂಲವಾಯಿನ ಅನೇಕ ಸನ್ನಿವೇಶಗಳು ಈ ಕಾಲಡದ್ದು ಮಂತ ಕಾಲಡ್ಲ ಇತ್ತುಂಡೆ ಆ ಕಾಲಡ್ಲ ನಮ್ಮ ಒಂದ ಜನ ಲೆಕ್ಕದು ಉಂತುದು ಈ ಸಂಸ್ಕೃತಿಗೆ ಪೂರಕವಾದ ನಮ್ಮ ದಾಲಾಂಡ ಬೆಂದನ್ನಾಂಡ ಐತ ಫಲ ಭವಿಷ್ಯದ ಪೀಳಿಗೆಗೆ ಈ ಸಂಸ್ಕೃತಿನ ಒರಿಪಾದ ಕೊರ್ನಂಚಿನ ಒಂದು ಪುಣ್ಯ ನಂಕ ತಿಕ್ಕೊಂಡು ನಮ್ಮ ತುಳಸಿದದ ಇನ್ನು ತುಪ್ಪ ಇದು ಮೂಲು ಮಲ್ಲಿಗೆ ಉಂಡು ಇಂದು ಪೂವಾದೇ ಪುಟ್ಟದನಿ ಬಣ್ಣ ಪೂತದ ಯಾವುದು ಪುಟ್ಟದು ಪೂವಾದ ದೇವರಿಗೆ ಸಂದನಿ ಅವೇ ನಮ್ಮ ತುಳಸಿದದ ಇನ್ನು ತುಂಡ ಅವು ಪೂವಾದ ಪುಟ್ಟನತ್ತು ಅವು ಇದೇಯಾದ ಪುಟ್ಟನೆ ಇದೇಯಾದ ಪುಟ್ಟನಂಚಿನ ಒಂದು ತುಳಸಿ ಪೂವಾದ ಎಂಚ ಬಾಳಂಡೆ ಒಂದು ಕೇದಕೆ ಪುಷ್ಪ ಕೇದಕೆದ ಪೂವನ್ನು ಪನ್ಪ ನಮ್ಮ ಅವು ವಾಸ್ತವವಾದ ಅವು ಇರೆತ್ತನೇ ಭಾಗ ಆಂಡ ಇದೇಯಾದ ಪುಟ್ಟದು ಪೂವಾದ ಬದುಕನಂಚಿನ ಅಂಚಿನ ಸಂದೇಶ ನಮ್ಮ ದೈಕೊಳ್ಳದೆ ತಂದು ಸಾಮಾನ್ಯರಾದ ನಮ್ಮ ನರಮಾನ್ಯ ಆದ ಪುಟ್ಟದು ಇಂಚಿನ ಪೂವಾದ ಬದುಕೋಡು ನಮ್ಮ ಸಮಾಜಗೂ ಒವ್ವಾಂಡ ಒಂಜಿ ಸಂಸ್ಕೃತಿದ ಒಂಜಿ ಭಾಗನ ನಮ್ಮ ಆಯ್ಕೆ ಮಂತಂದು ನಮ್ಮ ಬದುಕುಡು ಅಂಚಿನ ಅರ್ಥಪೂರ್ಣವಾಯಿನ ಅಂಚಿನ ಬದುಕಾದ ನಮ್ಮ ಮಲ್ಪೋಡು ಅಂಚಿನ ವಿಶೇಷ ಪ್ರಯತ್ನದ ಒಂಜಿ ಭಾಗಡು ಸಾಹಿತ್ಯ ಕ್ಷೇತ್ರಲ ಒಂಜಿ ಯಾನ್ ನಿಕ್ಲಡೈತೆ ತುಳು ಪಾತೇರಿ ಯಾನ್ ಫಸ್ಟ್ಗೆ ಅಪ್ಪೀಲ್ಗೆ ತೊಂಡಿತ್ತಂಡು ಎಂಗು ತುಳು ಬರ್ಪುಜಿ ಸರಿ ಅದು ವ್ಯಾವಹಾರಿಕ ಒಂದ ಜನರ ಪಾತೇರ್ನ ತುಳು ಐದಾಬರ ರಡ್ಡು ಮೂಜಿ ತುಳು ಎಂಗು ಬರ್ಪುನು ಒಂಜಿ ನಮ್ಮ ಉಡುಪಿ ಸ್ವಾಮಿನಾಕಲ್ ಒಟ್ಟಿಗೆ ಇಪ್ಪನಾಗ ಸ್ವಾಮಿನಾಕಲ್ನ ಆ ತುಳು ಒಂಜಿ ಜೋರು ಬರೋದು ಯಾನ ಇನ್ನು ಕಂಟ್ರೋಲ್ ಮಾಡ್ತಂದು ನಿಕಲ್ನ ಮೂಲ ಬರ್ಬ ಅಂಚಾದೆ ತುಳು ಕನ್ಫ್ಯೂಷನ್ ತುಳು ಏನ ಐಕಾತರ ಅಂಡ್ಲ ಮಲ್ಲಜ್ಜಿ ತುಳುವೆ ನಂಗೆ ತುಳುನಾಡು ಈ ಮುಲ್ತ ಆಚಾರ ವಿಚಾರ ಜಗತ್ತು ಓಲು ಪೋಂಡಲ್ಲ ಭಾರತೀಯ ಸಂಸ್ಕೃತಿಗೆ ಮಹತ್ವ ಇತ್ತಂಡ ಆ ಭಾರತೀಯ ಸಂಸ್ಕೃತಿ ತುಳು ಸಂಸ್ಕೃತಿ ನನಾತ್ ಮಹತ್ವ ಉಂಡು ಐದಾವರ ನಮ್ಮ ಒಂಚೂರು ಜವಾಬ್ದಾರಿ ಹೆಚ್ಚೆ ಇತ್ತನಾಕಲು ನಮ್ಮ ಈ ಕಾರ್ಯಕ್ಕೆ ನಮ್ಮ ಪ್ರಯತ್ನ ಮಲ್ಪೋಡು ಮಟ್ಟಟ್ಟು ಇಂಚಿನ ಒಂಜಿ ಕಾರ್ಯನ ನಿಖಿಲ್ ಸಂಯೋಜನೆ ಮಂತನಾದ ನಿಖಿಲ್ಗೆ ಅಭಿನಂದನೆ ಬನ್ಪೆ ದಯ ಪಂಡ ಇಂಚಿನ ಕಾರ್ಯ ಇಂದು ಮಠ ಪಂಡ ಒಂಜಿ 25 ನಮ್ಮ ಜಯರಾಮ್ ರೈಕುಲೂಲಿರು ಹಿರಿಯರ ಆರು ಪುರ ಮಂತ್ ತೂಯಿನಾಕಲು ಮೂಲ ಮಠದ ಆಲ ಇತ್ತಜಿ ಒಂಜಿ 23 ವರ್ಷ ಇಂಚ ಪುರ ಆಯಿನಿ ಐತೆ ಅರ್ಥ ಮಂಡ ಅವು ಬೀಜ ಪಾಡ್ದು ಗೊಬ್ಬರ ಪಾಡ್ನೆ ಅತ್ತು ಸಮಾಜದ ಬೆಂಬಲಡ ಆಯ್ನೆ ದೇವರ ಅನುಗ್ರಹ ಉಂಡು ಸಮಾಜದ ಬೆಂಬಲಡ ಆಯ್ನೆ ಸಮಾಜಗೂ ಪೂರಕವಾಯಿನ ಸಮಾಜಗೂ ಪೋಷಕವಾಯಿನ ಕಾರ್ಯನ ಮನ್ಪಿರೇನೆ ಈ ಮಠ ಇಪ್ಪುನೆ ಐದಾಬರ ನಿಕ್ಲಿಂದೇನು ಉಪಯೋಗ ಮಂತಂದ ನಮ್ಮ ಮಠದ ಉದ್ದೇಶ ಸಾರ್ಥಕ ಅನ್ನ ಪನೊಂದು ನನಾತ ಇಂಚಿನ ಕಾರ್ಯ ನಮ್ಮ ಬೆಂಬಲ ಉಲ್ಲ ನಮ್ಮ ಕರ್ತವ್ಯ ಮನ್ಪುನ ಭಾವನೆ ನಮ್ಮಲ್ಲಿ ಎಪಲ ಉಂಡು ಐಕಾತರ ನಿಖಿಲ್ಗದಾಲ ಅಸೌಕರ್ಯಮಿನಿ ಅಣ್ಣಂಡ ಎಂಗ್ಲಿಗೆ ಆ ವಿಷಯದ ಸಂಕಟ ಉಂಡು ನಿಖಿಲಿಗೆ ಖುಷಿ ಅಣ್ಣಂಡ ಆಯ್ತು ಬಹಳ ಅಭಿಮಾನ ಆಪುಂಡು ಐದಾವರ ನನಾತ ಇಂಚಿನ ಕಾರ್ಯಲು ಮಂತ ಕಡೆಯಲ್ಲಿ ನಮ್ಮ ಪೂರೆಲ್ಲ ಪ್ರೋತ್ಸಾಹಲ ಕೊರಡು ಕರ್ತವ್ಯ ಮನ್ಪನ ಭಾವನೆ ನಮ್ಮ ವ್ಯಕ್ತಪಡಿಸ ಒಂದು ದೇವರೆಡ್ಡೆ ಮಲ್ಪಡು ನನ್ನ ಈ ನೆನಪನ ಕಾರ್ಯ ಪೊರ್ಲು ನಡಪಾಡು ದೇವರನ್ನ ಅನುಗ್ರಹವಳ ಅಂತ ಪ್ರಾರ್ಥನೆ ಅಂತೊಂದು ಕೃಷ್ಣ